ಓ ಅಣ್ಣ ಓ ದಾನೆ ಇದೇನೊಂಜಿ ಸುಕ್ಕಿ ಕೊರ್ಲೇವೆ ಓ ಅಣ್ಣ ಇಂದು ಎಂಚಿನತ ಕಾಕಾಜಿ ಐನೋ ಓದಿಲ್ಲ ಗೊತ್ತಾಪುಂಡು ಇಂದು ಎಂಚಿನತ ಕಾಕಾಜಿ ಇಂದು ಇಂಗ್ಲೀಷ್ ಉಂಡು ಇಂಗ್ಲೀಷ್ ತೆರಿಯನ್ನಕ್ಲೆ ಓದಲೆಂದ ಪಂಡ ಆಪುಂಡ ತಾರೀಕೊಂಜಿ 17 ಕರೆಕ್ಟ್ ಗೊತ್ತಾಪುಂಡು ಇಂದು ಎಂಚಿನಪ್ಪ ಇದನ್ನು ಎಂಚಾಂಡಲ ಓದೋಡು 17 10 2022 ತಾರೀಕೊಂಜಿ ಕರೆಕ್ಟ್ ಓದ್ಯಾರ ಬರ್ಪುಂಡು ಇಂದು ಎಂಚಿ ನಾವು ತಿರ್ತು ಬರತ್ತನೆ ಇದು ಸಾವ್ದ ಕಾಕಜಿ ಕುಲು ಮುರಾಣಿ ಮುಟ್ಟ ಭಾರಿ ಹುಷಾರಿತ್ತೇರು ಈರೆಗೊಂಜಿ ಕಾಕಜಿ ಉಂಡಿಯೇ ದಾದ ಕಾಕಜಿ ಸಾವ್ದ ಕಾಕಜ್ಜಿ ಯಾನ್ ಭಾರಿ ಕಷ್ಟಪಟ್ಟದು ಓದಿಯೇ ನೆಟ್ಟು ಸಾವ್ದ ಡೇಟ್ ಉಂಡು ಸಾವ್ದ ಡೇಟ್ ದಾದ ಮರೆ ತೆಗೆ ಕೊರ್ಲೆಗೆ ಓ ಪುನಃ ಅವು ಸಾವ್ದ ಡೇಟ್ ಅತ್ತು ಸೇವ್ ದ ಡೇಟ್ ಧರ್ಮಗ್ ರಡ್ಡು ಜನ ಕೆರಿಯರ್ ಅತ್ತ